ಪೆತ್ತ ಪೇಪರ್ ಓದೊಂದು ತುಲೆ ದುಂಬುದ ಬೋರ್ದ ಗಾಡಿ. ಮದಿಮೆ ಆಪ್ ಬಂದು ಪ್ರಾಮಿಸ್ ಬಂದು ಸೀದಾ ಕೊಡಿಗೆ ಸುಳ್ಳು ಮೀನು ಅದು ಪಡು ಬಾಯ್. ಅದೇ. ಲವ್ ಮಂತ್ ಕೀ ದಕ್ಕೊಡು ನಿಜ ಲವ್ ಮಂತ್ ಲಾಕ್ ಆಯ್ಲಕ್ಕನೆ. Welcome back to Dichu vlog in ಚಲೂರು ಪೂರ ಕುಲ್ಲ. ಇನಿ ಶನಿವಾರದ ರಾತ್ರಿದ ದಿನ ರಾತ್ರಿದ ಪೊರ್ತುಗೊಂಜಿ ಎಂಕ್ಲು ತಿರ್ಗೆದ ಬೈದ ಕೈತಲ್ ಎಂಕ್ಲ ದುಬೈ ಇಂಟರ್ನ್ಯಾಷನಲ್ ಸಿಟಿದು ಬಾರಿ ಕೈತಲ್ ಅಲ್ ಕಮಾನಿಜ್ ಲಾಸ್ಟ್ ಎಕ್ಸಿಟ್ ಬಂದು ಅಲ್ತ ಪ್ಲೇಸ್ಗೆ ಎಂಟ್ರಿ ಆಗರೆ ಒಂಜಿ ಮನಸ್ಸು ಸಮಾಧಾನ ಉಂಡು ಬೇಲೆ ಮನ್ಸದ ಬಚ್ಚಿನ ಅಂಚ ತಿರ್ಗದ ಬೈದ ನೈಟ್ ವ್ಯೂ ತುಯ್ಯರ ಮಾತ ಒಂದು ವ್ಲಾಗ್ ಮಂಪರ ಒಂಥರ ಆ ಒಂದುಂಡು ತೂಕ ನಿಕ್ಲೆ ಕೆಲವು ಸೂಪರ್ ಮತ್ತು ಸೀನ್ ಮತ್ತು ತೋಯೊಂದುಂಡು. ಐನ್ ತೋಯ್ಪಾಗ ಕೆಲವು ಬೊಕ್ಕ ಬೀಗಲು ಬೀಗ ಬೀಗ ಉಂಟು ಬೀಗ ದಾದಾ ಬಂದು ತೋಯ್ಪಾವ ನಿಕ್ಲಿಗೆ. ಇಂಕ ಶಿವೇರ್ ಉಲ್ಲೇರು ಆಡ ಪಾತಿರ್ಪಾಗ ಪೊಯ್ ಬಲೆ ಶಿವೇರ್ ಶಿವೇರ. ಇರ್ನ ಪದಾರ್ಥ ಏನು ದೀಕ್ಷಿತ್ ಲವ್ಸ್. ದೀಕ್ಷಿತ್ ಲವ್ಸ್. ವರ್ಷಿ ಬೊಕ ಬಾಕಿದ ಈಗ ಬೇಜಾರು. ತುಲೆ ಮೂಲು ಕೆಲವು ಬೀಗಲುಲ್ಲ ಗಂಟೆ ಕಟ್ಟದು ಹೋಗ್ತಿರು ಬಕ್ಕ ಓಟೆ ಬದುಕಿರು ಗೊತ್ತಿದೆ ಅದೇ ಹಾ? ಓ, ಎತ್ತು ಸ್ಟ್ರಾಂಗ್ ಉಂಡು ತುಲೆ. ಹ? ಮೂಲು ಬತ್ತದಿಗೆ ಲವರ್ಸ್ ನಕ್ಲಿಗೆ ಅಂದಿಗೆ ಬೀಗ ಕಟ್ಟದು ಬೀಗ ಪಾರ್ದು ಐದ ಕೀನ್ ಆ ನೀರು ದಕ್ಕೊಡಿಗೆ ಪಂಡ ಅಕ್ಲ ಲವ್ ಸಕ್ಸಸ್ ಉಪ್ಪುಣಿಗೆ. ಹಾ ಅಂಚ ವಿಷಯ ಅಂಚ ಅದು ತುಲೆ ಒದ್ದೋಗು ಬೀಗ ಪಾರ್ದೇರು ರಾಶಿ ರಾಶಿ ಬೀಗ ಉಂಡು. ಹಿಂಗೆ ಬರ್ಪುನ ಪ್ಲಾನ್ ಇಜ್ಜಾಣ ಮಾರ್ರೆ, ಅಂಚ ಇಂದೆಲ್ಲ ಗೊತ್ತಿದ್ದ ಅದು ವಿಷಯ. ನಿಮ್ಗೆ ವಿಷಯ ಗೊತ್ತಲ್ಲ? ಅದೇ. ಲವ್ ಮಂತ್ ಕೀ ದಕ್ಕೊಡು ನಿಜ ಲವ್ ಮಂತ್ ಲಾಕ್ ಆಯ್ಲಕ್ಕನೆ. ಕರೆಕ್ಟ್ ಪಂಡರ್ ಬಂದು ಎನ್ನುದೆ ಮಾತಾಡಲ್ಲ. ಕಮೆಂಟ್ ಮಂಪ್ಲಿ, ಕಮೆಂಟ್ ಮಂಪ್ಲಿ. ಶಿವರ್ ಇಂಚ ಬಂಡೇರು ಲವ್ ಅಂತದ್ದು ಕೀ ಲಾಕ್ ಮಂತ್ ದಕ್ಕುನ ಬಚ್ಚಿಗೆ ಅವ ಲಾಕ್ ಆಯ್ಲಕ್ಕನೆ. ಲವ್ ಮಂತ್ ಮದಿಮ ಆಯ್ಬೇಕಂದ್ರೆ ಲವ್ ಮಂತ್ ನಾನು ಪೋಯಿ ನಾನು. ಲವ್ ಮಂತ್ ಮದಿಮೆ ಆಗ್ಬೇಕತ್ತಿ ಮದಿಮೆ ಆಗ್ಬೇಕು ಪಡೆದು ರಂಚ ಪಂಡ್ರೆ. Okay. Blog ಮಾಡೋರು ಮತ್ತೆ. ಒಂದು ವಾಯ್ಸ್ ಜಾಸ್ತಿ ಓಡಿದ್ರು ನಾನು. ಹಾ? ವಾಯ್ಸ್ ಜಾಸ್ತಿ ಓಡು. ಈರು ಮದಿಮೆ ಆಯ್ನ ಪೂರ ವಿಷಯ ಇರ್ತದೆ ಬೊಡೆದಿರೋಲು. Divorce. ಕುಲೋ ಒಂದು ಬರಿಟ್ ಕುಲೋ ಒಂದು ಉಪ್ಪು. ಅಂಚ ಅದು ದುಬೈ ಇಲ್ಲ ಆಲ್ಕಮಾಂಜಿ ಲಾಸ್ಟ್ ಎಕ್ಸಿಟ್ ಬಂದು ತೂಲೆ ಎಂಚ ಉಂಟು ತುಯ್ಯರೆ. ಫುಲ್ ಲೈಟಿಂಗ್ ಅದು ಸೂಪರ್ ತೋಜೊಂದುಂಡು. ಅವಳು ಕುಲ್ಲುದು ತಿನ್ನೋಲಿ ಬಾರಿ ಶೋಕದ ಪ್ಲೇಸ್. ನಿಕ್ಲು ನನಲ ಕೆಲವು ತೋಜಿಪಾರುಂಡು ಪ್ಲೇಸ್ ಪೋಯ್. ಅಂಚ ಅದೇ ನಮ್ಮ ಅಣ್ಣರುಲ್ಲೇರು ನಿತಿನ್ ಬಾಯ್. ನಮಸ್ತೆ. ಎಂಚ ಒಂದು ಪ್ಲೇಸ್ ಬಾರಿ ಒಂಜಿ ಪುದರ್ ಪೋಯಿನ ಪ್ಲೇಸ್. ಪೊರ್ಲುದ ಪ್ಲೇಸ್. ಪೊರ್ಲುದ ಪ್ಲೇಸ್. ಅಲ್ಪೊಂಜಿ ಲಾಸ್ಟ್ ಎಕ್ಸಿಟ್ ಮುಲ್ಪೊಂಜಿ. ಲಾಸ್ಟ್ ಪಿರಂಜೋಲು. ಜಬಲಲ್ಲಿ ಅಲ್ಪ. ಹಾ ಜಬಲ್ ಲಾಸ್ಟ್ ಎಕ್ಸಿಟ್ ಉಂಡು. ಲಾಸ್ಟ್ ಎಕ್ಸಿಟ್ ದಾಯ ಪುದರ್ ಬೈದ್ ನಿಮ್ಮಲ್ಲೇ. ಬಾರ್ಡರ್ ಅಲ್ಪ ಐದು ಬಕ್ಕ ಅಬುದಾಬಿ ಅಂಚ ಮುಲ್ಪ ಶಾರ್ಜಾ. ಓ ಇಂದು ಎಂಕ್ ಗೊತ್ತಿಜ್ಜಾಂಡು. ಐಕೆ ಎಂಕ್ last ಗೊತ್ತು the exit. Exit. ಮೂಲು ಒಂಜಿ ಮೇನ್ ರೋಡ್ ಇದ್ದು ಲೆಫ್ಟ್ ರೈಟ್ ರೈಟ್ ಹಾಕಂದ್ರೆ ರೈಟ್ ಹಾಕಂದ್ರೆ ಎಕ್ಸಿಟ್ ಪನ್ಪೇರು. ಅಂದ್ರೆ ಕೆಲವು ಎಕ್ಸಿಟ್ ಉಂಡು ಇಂದು. ದುಬೈದ ಲಾಸ್ಟ್. ಲಾಸ್ಟ್ ಎಕ್ಸಿಟ್. ಶಾರ್ಜಾ. ಜಬಲ್ ಲಾಸ್ಟ್ ಎಕ್ಸಿಟ್ ಅದು. ಅಬುದಾಬಿ. ವಾ. ಅಬುದಾಬಿ ಓಪನ್. ಇಂದು ಶಾರ್ಜಾದ ಲಾಸ್ಟ್ ಎಕ್ಸಿಟ್ ಅಂದ್ರೆ ದುಬೈದ ಲಾಸ್ಟ್ ಎಕ್ಸಿಟ್ ಐದು ಬಗ್ಗೆ ಶಾರ್ಜಾ ಹೋಗುದು. ದುಬೈಗೆ last exit. Dubai last exit. Thank you for the information. ಮತ್ತೆ ಬೊಕ ಲಾ ಸುಳ್ಳು ಮೀನು ಅದು ಪಡು ಬಾಯ್. ಹಾ. ತುಲ ತುಲ. ಏರ್ ದುಬೈ ಡುಲ್ಲರ್ ಮಾತೊಂಜಿ ಕಮೆಂಟ್ ಮಲ್ಪಲೆ. ದಾದಂಪಾರ್ ಹಾ. ಕಮೆಂಟ್ ಹಾಕ್ಲಿ ನಿಜಾನಲ್ಲ ಕಮೆಂಟ್ ಹಾಕ್ಲಿ. ಎಸ್ ಆರ್ ನೋ. ಓಕೆ ಈಗ ಇದ್ದಲ್ಲ ಸ್ಟೋರಿ ಉಂಟು ಗೊತ್ತು ನಿನಗೆ? ಬೀಗದ ಹಾ. ಅವು ಅಕ್ಲ ಅಕ್ಲ ಬೀಗನ್ ಪಾಡಂಬಲ್ಲ ಎಂದು ಇಲ್ಲ ಬೀಗ ವಾಡ್ಜಿನ ಮಲ್ಲ ಮೂಲ್ ಬೀಗ ವಾಡ್ಲೆ ಎಂದು. ಅಂದ. ಕೆಲವರು ಪಾತ್ರೆ ಜಾಸ್ತಿ ಇಲ್ಲ ಇರುತ್ತೆ. ಅಕ್ಲಿ ಪಾತ್ರೆ ಕಮ್ಮಿ ಅಂದ್ ಉಪ್ಪಿರ ಅಕ್ಲಿ ನಮ್ ಕೇರು ಜೀರ್ ಪಾತ್ರೆ ಅದಕ್ಕೆ ಪಂಚಿಲಿ ಬಾಯಿಗೆ ಬೀಗ ವಾಡಿ ಮುಲ್ಪ ಚಾಯಲ್ ಇದಕ್ಲಿ ಬಡ ಬಡ ಬಾಯಿ ಬೊಂಬಾಯಿ ಅಂಚಿನ. ಶಿವೇರ್ ಶಿವೇರ್ ದಾದ ನೀವು ಮೂಲು ಲಾಕ್ ಪಾಡ್ದು ಆ ಕೀನ್ ದಕ್ಕೊಡು ಬಂಡೆ ಕೀನ್ ದಕ್ಕುನ ಬಚ್ಚಿಗೆ ಲಾಕ್ ಪಾಡ್ನಕ ಜಿ ಅಂದ್ರೆ ಲಾಕ್ ಆಯ್ಲಕ್ಕನೆ ಶಿವರ. ಪ್ರಾಮಿಸ್ ಬ್ರಿಡ್ಜಿಗೆ. ಆ, ಒಂದು ಪ್ರಾಮಿಸ್ ಬ್ರಿಡ್ಜಿಗೆ. ಹಾ ಮೂಲು ಮೂಲು ಸಾಕ್ಷಿಗೆ ಕೊಡ್ತಂದೆ ಪ್ರಾಮಿಸ್ ಬ್ರಿಡ್ಜಿಗೆ ಇನ್ನೊಂದು ಮದಿಮೆ ಆಪ್ ಬಂದು ಪ್ರಾಮಿಸ್ ಬಂದು ಕೀ ದಕ್ಕೊಡಿಗೆ ಕೀ ತೋಜುನ. ಒಂಜಿ ತೋಜು. ಅಲ್ಲಿ ತೋಜುನ ಕೀ ಪಣ್ಣಿನ ಸುಲ್ಲತ್ತು ಸತ್ಯ ಅದೇ ಕೀ ದಕ್ಕೊಡು ಒಂಜ ಲವ್ ಬೋರ್ಡ್ ಒಂದು ಬೊಚ್ಚಿ ಬಂದು ಅಡ್ಡೇಟ್ ಒಂಜಿ ದಾವಂಪಾರ್ ಹಾ. ಹಾ ನಾವು ಕಟ್ಟಾಂಡ ಬಿರ ಬತ್ತು ದೆಪ್ಪಜ್ಜು. ಕೀ ಎತ್ತು ಕೀ ಅನ್ಲಾಕ್ ಮನ್ಪಡ. ಏಲ್ ಏಲ್ ಜನ್ಮ ಅವೇ. ಅಂದ ಅಂದಿಗೆ ಗೆ ಭೂತಾದ ಬರ್ಪುಂಡ ಭೂತಾಲ್ ಸೈಯೋಡು ಅಪ್ಪವರು. ಓಕೆ, ಎಂಟ್ರೆನ್ಸ್ ಪೋಂದಿಲ್ಲ, ದಾತನ ಗೊತ್ತು ಜಿಂಕ್ಲ ಮತ್ತೆ ಗೊತ್ತಾ ಒಂದು ಇಜ್ಜಿ. ಸೂಪರ್ ಉಂಡು ಪ್ಲೇಸ್ ತುಲೆ. ದಾದನ್ ಗೊತ್ತು, ಕಪ್ಪು ಆನೆ ಗೀನೆ ಮಾತುಂಡು. ಇಂದೇ ತೂವಲಿ ಒಂದೆಂತ ತೋಜಿಪೋದುಲ್ಲ. ಬ್ಲಾಗ್ ಮಲ್ಲಣ್ಣ ಬಾರಿ ವಂಗಂಡು ಒಂಟೆ, ದುಬೈದ ಒಂಟೆ ಅಲ್ಲಿ ಕಪ್ಪು ಮಾತುಂಡು. ತೂಕ ದುಂಬುಗು ಪೋಯಿ ದಾಲ ಮಾತಿಕ್ಕು. من واسه تو میره جونم، مگه بی تو میتونم؟ مگه بی تو میتونم؟ آروم تو بگو به من عشقم که میمونی کنارم، شدی دار و ندارم. You and I don't say goodbye. All we need is one night in Dubai. Close your eyes and dim the lights. All we need is one night in Dubai. One night in Dubai. ನಿಕ್ಲು ಮಾತೆಲ್ಲ paper ಒಂದು ತೂತಾರೆ, ಪೆತ್ತರ paper ಒಂದುಂಡು ಅಣ್ಣ. ಓ news paper ಅಣ್ಣ. ಎಲ್ಲ ಬೇರೆ ಇಜ್ಜಿಗೆ. ಹಾ? ಎಲ್ಲ ಬೇರೆ ಇಜ್ಜಿಗೆ. ಎಲ್ಲ ಬೇರೆ ಜಿಗೆನಾ? ಅಲ್ಲ, ಎಲ್ಲ ಪೇರು ಜಿಗೆ, ಪೇರು ಕೊರ್ಪು ಜಿಗೆ. ಪೆತ್ತದ ಓನರ್ಲಲ್ಲಿರು. ಭಾರಿ ಶೋಕ್ ಉಂಟು, ಭಾರಿ ಶೋಕ್ ಬಂದಿದೆ. ತಲೆ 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 ಕೈಕಾರ ಮಿತ್ತ ಮಂತದ್ದು ಭಾರಿ ಶೋಕ್ ಉಂಟು. Super cars, super bikes ಮಾತಾ ಉಂಡು ತೂಯರೆ. ನಿಕ್ಲೆಂಗ್ ತೋಜೊಂದಿಲ್ಲ. ಅನ್ನೆ ಪನ್ಪುದ ಐತ ಬಗ್ಗೆ ದಾದ ವಿಷಯ ಬಂದು ಹಿಂಗೆ ಗೊತ್ತಿದ್ದು ದಾದ ಅಂದು ವಿಚಿತ್ರ ವಿಷಯ ಗಂಭೀರ ಉಂಡು ತೂಲೆ. ವಾ, ಏರ್ಲ ತೂಯೋದಿಕ್ಕಂದು ಸೂಪರ್ ಉಂಡು ಬೈಕ್. ಏರ್ನ ಹೋಂಡದ ಹಾಕಲ್ನ ಹೋಂಡಾ ಅಣ್ಣ. ನಮ್ಮ ಊರ್ಡು ಇಂಚಿನ ಬೈಕ್ ದಾಯಿಗೆ ತ್ರೀ ಚಕ್ರ ಮೂರು ಚಕ್ರ ಅದೇ. ಮತ್ತೆ ಮೀನು ಮಾರೋಡು ಹಾಕಿದೆ. ಅದು ಮೂರು ಚಕ್ರ ನಮ್ಮ ಉಡುಪುನಿ ಒಂತೆ ಹತ್ತು ರಿಕ್ಷಾ ಬೀರಂಜಿ ಉಂಡು. ಆಕ್ಟಿವ್ ಮೂರು ಚಕ್ರ ಬರ್ಪೇರು. ಅಂಗವಿಕಲ. ಮೂಲ ಅಂಗವಿಕಲದ್ದು ಮೂಲ ಕಾಸಿತ್ನಕಲೆ ಮಾತ್ರ ಒಪ್ಪುಂದು ಸಾಂಪಾರ್ ಅಂದ. ದುಂಬುದ ಬೋರ್ದ ಗಾಡಿ. ದುಂಬುದ ಬೋರ್ದ. కొంచెం కొంచెం ಐವತ್ತು ಪರ್ಸ ಆದುಪ್ಪು. ಅಜಿ ಪರ್ಸ ಆದುಪ್ಪು. ಜಾಸ್ತಿ ಆದುಪ್ಪು ಅದು. ಬಾರಿ ಶೋಕ್ ಉಂಡು. നല്ല ಗಟ್ಟಿ ಉಂಟು, നല്ല നല്ല ಸಂಕಲ ಎಲ್ಲ. ಒಂಚೂರು ಮಣ್ಣು ಬರ್ತದೆ, ಬಟ್ ಓಕೆ. ಅದೇ. ಕರದುಚಿ. ಅಲ್ಲ, ಇತ್ತ ಈತ್ ಬರ್ಸದ ಈ ದುಂಬುಗು ದಾಲ ಆತಿಚ್. ಅಲ್ಲ, ಅಲ್ದ ಗಾಡಿ ಅಲ್ಲ, ಮುಚ್ಚಕ್ರದ ಗಾಡಿ ತುಲೆ. ತುಯ್ಯ ವಿಡಿಯೋ ಎತ್ತಾಂಡ. ಎತ್ತಾಂಡ. ಈಗ ದಾದ ಪುದರ್ ಗೊತ್ತುಂಡ? ಇಜ್ಜಿ, ಎಂಗ್ಲು ವಂಡ ಕುಡ್ಲದ ಕುಡ್ಲಡ್ ಇತ್ತು ನಾವು ಬೇತೆ. ರಿಕ್ಷಾ ತಿರ್ಗಾದು ತೀರ್ತೀನಿ ಅವ್ ರಿಕ್ಷಾದ ತಿರ್ಗ ಉಲ್ಟಾವು ತುಲ. ದಾಂಪ. ಮುಚ್ಚಕ್ರ ಈಗಲ್ಲ ರಿಕ್ಷಾ ಉಲ್ಟಾ ತಿರ್ಗಾದಿ ನಾವು. ಅಂಚನ ಅತ್ತಿ ಈ ರಿಕ್ಷಾ. ಅಲ್ಲ ಅಲ್ಲ, ಇದು ಟಾರ್ದಲ್ಲ. ಅವು ಪೋಯಿಂದುಲಿ. ತಿರ್ಗಾದಿನ ರಿಕ್ಷಾ ಪಂಡ ಎದುರು ಅಪ್ಪನ ಉಲ್ಟಾವು. ಈರ್ನ ಗಾಡಿ ಓಣ್ ಮಾರ್ರೆ. ಆಲಮೂಲು ಎಂದ್ರಲ್ಲ ಬಾವಾ ತುಲೆ. Hercules, Hercules. Break ಬತ್ತುಂಡು ದಾಲೆಜ್ಜಿಂದು ಈತಿಯಾವು ಬ್ರೇಕ್ ಉಂಡು. ಬ್ರೇಕ್ ಉಂಡು. ಏರೆ ಗಂಡಲ ಜೀವನದ ಜಿಗುಪ್ಸೆ ಮೀನು ಆದಿತ್ತುಂಡ. ಲವ್ ಕಟ್ಟಡ ಅಂಡ ಇಡಬಲ್ಲೆ, ಲವ್ ಫೇಲಿಯರ್ ಅಂಡ ಇಡಬಲ್ಲೆ. ಮೂಲು ದಾದ ಉಂಡು, ಗುಯ್ಯಲುಂಡು. ಎಸ್, ಈ ದಾದ ಅಂಪರುತ್ತೆ. ಹಾ, ಕಾಸುಪ್ಪಾಡು ಬೇದಾದ ಅಂಪರ್, ಬೇದಾದ ಅಂಪರ್. ಬೇತೆ ದಾದ ಉಂಡು, ಮ್ಯಾಗ್ನೆಟ್ ಬಂತು ಕಾಸು ಬೆಚ್ಚು. ದಾದನ ನೇತ ಬಗ್ಗೆ ದಾದ ಉಪ್ಪುಡು ನೆತ್ತುಲೆ ಗುಯ್ಯಲುಲೆ ಕಾಯಿನ್ಸ್ ಉಂಡು. ಫುಲ್ ಕಾಯಿನ್ ಪಾಡ್ದೇರು. ವಿಶಿಂಗ್. ಹಾ. ವಿಶಿಂಗ್ ಮೇಲೆ. ಓ, ಎಂಕ್ಲ ಐನ್ ತೋತುಜೆ ಫಸ್ಟ್ ವಿಶ್ ಮಂತದೆ. ಮೂಲು ಕಾಸು ಪಾಡೋಡಿಗೆ. ವಾವ್, ವಿಶ್ ಮನ್ಪೊಡಿಗೆ ಕಾಸು ಪಾಡೋಡಿಗೆ. ಇತ್ತೆ ಎಂಕ್ಲ ಕಾಯಿನ್ ಇಜ್ಜಿ, ನೋಟ್ ಉಪ್ಪು ದಾದ ಅನ್ಕೊ. ನೋಟಿದ್ದು ನಿಂಚಿ ಬರಲಿ, ಕಾಯಿನ್ ಬರ್ಲಿದೆ. Nice to C. ತೂಲೆ ವೀಕ್ಷಕರೇ, ಕಾಯಿನ್ ಉಂಡು ಎತ್ತಲ. ಒಂಜೊಂಜಿ ರಾಮ್ ಒಂಜಿ ಒಂಜೊಂಜಿ ರಾಮ್ ಲಕ್ಕಂದು ಎತ್ತುಂಡು ಮಾರ್ರೆ. ಶ್ಯಾ, ಬಾರಿ ಶೋಕ್ ಉಂಡು. ಇದು ದಾದ ವಿಶ್ ಮಂತ್ ಪಾಡೋರು ಮಲ್ಲೆ. ನಾನು ಕ್ರಿಸ್ಮಸ್ ಐಕ್ ಓಡಿ ಕಿಸೆಗೆ ಓಡು ಕಾಸು ಒಂಜಿ ದಿನ ಉಂಡು 22 ರೂಪಾಯಿ ಮಾರ್ರೆ. ಇರತ್ತ ಮೂಜಿ ಆತನ ಇತ್ತೆ. ಇರತ್ರ. ಸೊ ಏರೆಗಾಂಡ್ಲ ವಿಶ್ ಮಂತ್ ಎತ್ತುಂಡು ಬಲ್ಲೆ. ಕೆಲವರಿಗೆ ಅರ್ಧ ವಿಶ್ವ ಬರೀತೆ ನಾನು. ಹಾ, ಅದೇ ಈಗ. ಫಿಫ್ಟಿ ಬಿಲ್ಸ್ ಮಾಡಿದೆ. ಅರ್ಧ ವಿಶ್ ಮಂಪುನಕ್ಲು 50 ಫಿಲ್ಸ್ ಪಾಡ್ಲೆ, ಪೂರ ವಿಶ್ ಮಂಪುನಕ್ಲು ಒಂಜಿ ದಿರಂ ಪಾಡ್ಲೆ. ಮೂಲು ಕುರಿ ಉಂಡು, ಕುರಿಕುಲ್ನ ಒಟ್ಟಿಗೆ ಬೇರೆ ಬೊಡ್ಚಿ ನಾವು ಪೋಯಿ. ಬೊಕ ಅಲ್ಲ ಐಸ್ ಕ್ರೀಮ್ ಉಂಡು. ಬೊಕ ಮೂಲು ಪೆತ್ತಂತೂ ಇಯರ್ ನೆಕ್ಲು ಪೇಪರ್ ಉಂಡು ಎಲ್ಲ ಪೇರ್ ಕೊರ್ಪುಜಿಗೆ ಪೆತ್ತ. ಹಾಂ. ಪೇಪರ್. ಅಂದು ಫುಲ್ ಪ್ಲೇಸ್ ತೋಲ್ ನಿಕ್ಲೆಗ್ ಸೂಪರ್ ಉಂಡು. ಬತ್ತದೊಂಜಿ ಟೈಮ್ ಸ್ಪೆಂಡ್ ನಂಪರೆ ಬಾರಿ ಶೋಕದ ಪ್ಲೇಸ್. ಮೂರು ವೀಡಿಯೋ ಪೇಪರ್ ಅಂತ ಬಂಗ ಆಪುಂಡು. ಮಸ್ತ್ ಪಬ್ಲಿಕ್ ಉಲ್ಲೇರು. ಬೊಕ ದಾಯಿ ವೀಡಿಯೋ ಪೇಪರ್ ಕೇಂಡ ದಾಂಪ. ಅಕ್ಲ. ಅಕ್ಲ ಊರ್ದಕ್ಲು, ಹೈಯೆಸ್ಟ್ ಊರ್ದಕ್ಲೆ ಉಲ್ಲೇರು. ಇಂಚಾದ ಬಂಗ ಆಪುಂಡು. ಓಕೆ, ಬಾರ್ಬಿಕ್ಯೂ ಸ್ಟೇಷನ್ ಉಂಡು. ಒಂಜಿ ಬಸ್ಸುನೇ ಒಂಜಿ ಬಾರ್ಬಿಕ್ಯೂ ಸ್ಟೇಷನ್ ಲಕ ಮಂದಿರ್ ತುಲೆ. ಬಾರ್ಬಿಕ್ಯೂ ಸ್ಟೇಷನ್, ಗ್ರಿಲ್, ಚಾರ್ಕೋಲ್ ಮಾತ ಉಂಡು. ಬಾರ್ಬಿಕ್ಯೂ ಸ್ಟೇಷನ್ ಒಂಜಿ ಇಲ್ಲಿಗ ಕಾರ್ನೆ ಅದೇ ಸೂಪರ್ ಆದೊಂದುಲ್ಲ. ಮತ್ತೆ ಶಾಪ್ ಬಾಂಬೆ ಉಂಟು. ತೂಕನ ತೂತರ್ಕ ಪೋಯ್ ಎಂಚ ಮಂದಿರ ಸೆಟಪ್ ಮತ್ತೆ ಎಂಚ ಮಂದಿರ ತೂಕ. How super super super. ಇಲ್ಲ ಬೇಯೊಂದುಂಡು. ನಾವು ಬೇಯ್ಪನ ತೋರಿಸ್ಕೊಂಡು ಬರ್ಚಿ ಬೈ. ಕಂಡದಪ್ಪರತ್ತನ ಟಿಪ್ಪರ್ಲ ಆದ ವ್ಯವಸ್ಥೆ ಉಂಡು. ಸಾರಿ, ಕಂಡದಪ್ಪರ ಇತ್ತಂಡ ಅಡಿಕ್ಲೆ ಟ್ರ್ಯಾಕ್ಟರ್ಲ ವ್ಯವಸ್ಥೆ ಉಂಡು. ತೂಲೆ, ಬಾರಿ ಪುರಾತನ ಟ್ರ್ಯಾಕ್ಟರ್ ಎಂಚುಂಡು. ಬೋಡ ಬುಡ್ಕನ ಟ್ರ್ಯಾಕ್ಟರ್ ಸ್ಟೇರಿಂಗ್ ತೂಲೆ ಮಾರೆ, ಬಾರಿ ಶೋಕುಂಡು ಸ್ಟೇರಿಂಗ್. ಮುಲ್ಪರ್ದು ಇಡೇ ಮುಟ್ಟ ಲಿಂಕ್ ಸ್ಟೇರಿಂಗ್ ಕಾಲಮ್ ಉಂಡು. ಏನು ಬೊಡ್ಡಿನ ಬಾರಿ ಗ್ರೇಟ್ ಮಾರೆ. ಯಾವ್ದಲ್ಲ ಅವಡು ಕೋರಿಲ ಕುಲ್ದುಂಡು. ಟೈರ್ ಪಂಚರ್ ಆಗ್ತದೆ. ಎಂತದ ಲೀಲಾ? ಎಂತವ ನೀನು? ಎಂತದ ನೀನು? ನಾನು ಟ್ರ್ಯಾಕ್ಟರ್ ಮಾತಾಡಿಸಿ ಬಂದದ್ದು. ಗುಯಿಲಿಗೆ ತಳ್ಳಿ ಬರುದಲ್ಲ ನೀನು? ಇಲ್ಲ, ಗುಯಿಲಲ್ಲಿ ಕಾಯಿನ್ ಹಾಕ್ಲಿಕ್ಕೆ. ಹಾಕ್ಲಿಕ್ಕೆ. ವಿಶ್ ಮಾಡಿ, ವಿಶ್ ಮಾಡಿ ಕಾಯಿನ್ ಹಾಕಿದ್ರೆ ನಿಮ್ಗೆ ಫುಲ್ ವಿಶ್ ಮಾಡ್ಬೇಕಾದ್ರೆ 1 ದಿರಾಮ್, ಅರ್ಧ ವಿಶ್ ಮಾಡ್ಬೇಕಾದ್ರೆ 50 ಫಿಲ್ಸ್. ಹಾಗೆಯಾ? ಹಾಗೆ ಇವನು ವಿಶ್ ಮಾಡಿ ಬಂದ. ನಾನು ಹೇಳುದಿಲ್ಲ ಅದು, ನಾನು ಹೇಳುದಿಲ್ಲ ಎಂತ. ಬರಲ್ಲ, 22 ರೂಪಾಯಿ ಲಾಸ್. ವೀಕ್ಷಕರೇ, ಎಂಕುಲು ಕಮನಿದ ಇಲ್ಲಿ ಮಟ್ಟದ ಒಂಜಿ ಸುತ್ತಾಟನ ಮುಗಿತೊಂದಿಲ್ಲ. ನನ್ನ ದಾದ ಇತ್ತನಲ್ಲ ಬಂಜಿಗೆ ಪಾಟ್ನ ವ್ಯವಸ್ಥೆ ಉಂಡು. ಬಂಜಿಗೆ ಪಾಟ್ನ ವ್ಯವಸ್ಥೆ ವ್ಲಾಗ್ ಮಂಪರ ಆಪುಣ ಗೊತ್ತಿಜ್ಜಿ. ಅಂಚ ಅದು ಎಂಗ್ಲಿತ್ತೆ ನರ್ತೊಂದು ಪೋಂದಿಲ್ಲ. ಅದು ಒಂಜಿ ಮಂಗೆ ನೇಲೊಂದುಂಡು ತೂವಲಿ. ಅಲ್ಲೇ ಅಲ್ಲೇ ಮಂಗೆ ನೇಲೊಂದುಂಡು. ಕಾರ್ ಹೊಟ್ಟೆ ಆಯ್ತು. ಕಾರ್ ಹೊಟ್ಟೆ ಅದ ಎಂಕ್ಲ ಮಿತ್ರ ಟಾಪ್ ಹಿಡ್ದು. ಅಂಚ ಅದು ಫುಡ್ದ ವ್ಯವಸ್ಥೆ ಮನ್ಪುಗ. ಅವಳು ವ್ಲಾಗ್ ಮನ್ಪುನ, ವ್ಲಾಗ್ ಮನ್ಪುಗ. ಇಜಿಂಡ ಪೋದು ಜೆಪ್ಪುಗ ತುಕ ಎಲ್ಲ ನೀವು ವ್ಲಾಗ್ ಬಿಡ್ಕ. ನಾನು ದಾದ ಇತ್ತನಲ್ಲ. ಹಾಂ. ಬಾಯ್ ಬಾಯ್. ಏ, ಬಾಯ್ ಬಾಯ್. ಓಡಿ ದಾದಿ ಅಣ್ಣ ಬಿದಾಡ್ನಾ? ಓ ರಾಮಕೃಷ್ಣ, ಬಾಯ್ ಬಿದಾಡ್ನಾ? ಇತ್ತ ವೆಜ್ ಊಟ. ವೆಜ್ ಊಟ. ಇಲ್ಲಿ ಪೂರ ವೆಜ್ ಊಟ. ಶಾನೆ ವೆಜ್ ಇದು. ನಮ್ಮ ಶಿವ ವೆಜ್ ಗತ. ಹಾಂ, ವೆಡ್ ವೆರಿ ವೆಜ್. ಪೂರ್ಣ ಮಾಲಿ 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 ಪೂರ್ಣ ಮೂರ್ನ ಮಾಲಿನ ಮಾಲ್ ಮಾಲ್. ಮಾಲ್ ಪೋಂದಿಲ್ಲ. ಪೂರನ್ ಮಾಲ್. ಪೂರನ್. ಪೂರನ್ ಮಾಲ್. ಪೂರ್ಣಿಮಕ್ಕನ ಮಾಲ್ಗ. So you see you, bye bye, next vlog. ದಾದಾ ತೂಕ ಮರ್ದು vlog, time pass vlog. Okay, let's roll, guys. ಇಷ್ಟ ಲೈಕ್ ಮಾಂಪ್ಲೆ, ಇಷ್ಟ ಲೈಕ್ ಮಾಂಪ್ಲೆ, ಶೇರ್ ಮಾಂಪ್ಲೆ, ಸಬ್ಸ್ಕ್ರೈಬ್ ಮಾಂಪ್ಲೆ, ಬಚ್ಚನ ಡಿಲೀಟ್ ಮಾಂಪ್ಲೆ, ಕಾಮೆಂಟ್ ಅಂಜೆ ಪಾಳೊಂದು ಅಂಚನೆ ಬೇರೆ ಗಡ್ಡೆ ಒಂಜಿ ಲೈಕ್ ಕೊರ್ಲಿ. ಇನ್ನು ಗಡ್ಡೆ ಇಜ್ಜಿ, ಸಾರಿ, ಬಾಯ್. ದಾಯ್ ಗಡ್ಡೆ ಇದ್ದೀನಿ. ಓಕೆ, ಬಾಯ್ ಬಾಯ್.